ತುಲೆ ಎಂಕ್ಲೆ ಊರುಡು ಬೊಳ್ಳ ಬೈದನು. ಬರ್ಸ ಪಂಡ ಬರ್ಸ ಕಂಡಾ ಬಟ್ಟೆ ಬರ್ಸ ತುಂಬ ಬರ್ಸನೆ ಇತ್ತಿಜಿ. ತುಲೆ ತೋಡು ಪೂರ ನಿಲೀಕೆ ಆತನು ನೀರು, ಕೆಂಪು ನೀರು ತುಲೆ ಮಡ್ಡ ನೀರು. ಬರ್ಸ ಬತ್ತನ್ ಪಂಡ ಮರಕ್ಕಲು ಪೂರ ಬೂರ್ವ ಸುಂಟರ ಗಾಳಿ ಪೂರ ಇತ್ತಂಡ ಕರೆಂಟ್ ಎಲ್ಲ ಅಜ್ಜಿ ರಡ್ಡ್ ಮೂಜಿ ದಿನಡ್ದಿಂಚಿ ಕರೆಂಟ್ ಎಲ್ಲ ಅಜ್ಜಿ. ಎಂಕ್ಲ ಇನ್ವರ್ಟರ್ ಎಲ್ಲ ಖಾಲಿ ಆತನು, ಭಾರಿ ಕಷ್ಟ ಅದು ನೆಟ್ವರ್ಕ್ ಪ್ರಾಬ್ಲಮ್ ಮಸ್ತ್ ಭಾರಿ ಬರ್ಸ. ಅಂಚೆ ಬರ್ಸ ಮುಗಿದಿತ್ತಂದು ಬುಡ್ದಿಟ್ಟಂತ ಎಂಕ್ಲು ಸುಳ್ಳೀರು ಲಾಂಬು ಲಾಂಬು ಉಂಡಂದು ನಾಡೊಂದು ಗೊತ್ತಿನಿ ಬಣ್ಣ. ಎಂಕ್ಲು ನೈಟ್ ಪೂರ ಈ ತೆಡ್ಲು ಪೂರ ಬತ್ತಂಡ ಲಾಂಬು ಪೂರ ಲಕ್ಕುಂಡು. ಅಣ್ಣ ಎಂಕ್ಲು ಒಂಜಿ ಲಾಂಬುಲ ತಿಕ್ಕಿಜಿ ಈ ಸರ್ತಿ, ಪೋಯಿ ಸರ್ತಿ ಎಲ್ಲ ತಿಕ್ಕೊಂದು. ನೀರು ದರ ಬಸ್ಸುಲಿ ವಾಟರ್ ಫಾಲ್ ಅತ್ತು. ಕಂಡದ ಕಣಿ ಉಂಡತ್ತೆ, ಅವು ಕಡಿದು ಹೋತು ನೀರು ದರ ಬಸ್ಸೋದು. ಅಂಚನೆ ನಮ್ಮ ಎಂದು ಎಂಕಲ್ನ ನಾಗನ ಕಟ್ಟೆ ಐತವಲ್ಲ ಇಲ್ಲ ನೀರು ಬೊಯ್ದುಂಡು. ಪಂಡ ಕಂಡ ನಿಲೀಕೆ ನೀರು ಆದಿತ್ತು ತೋಜುನು. ಅಂಚ ಐತ ನೀರು ಪೂರ ಐತವಲ್ಲ ಐಪೋದು ಐತ ಅಂತ ನೀರು ಆಜುನ್ ಬೈದನು ಅಂದ್ಲ ನೀರು ಉಂಡೈತಲ್ಲ. ಕರಿನ ವಾರಡ್ ಇಡೀ ಪ್ರೋಗ್ರಾಮೇ ಪ್ರೋಗ್ರಾಮ್ ಅಂದೆ ಪೂರಿನ ಬಯಕೆಲ್ಲ ಇತ್ತು ಮಲ್ಲಣ್ಣನ ಮಗಲ್ನ. ಅವಲ ಐಕ್ ದುಮ್ಸರ್ತಿ ಶಾಮಣ್ಣನ ಮಗಲ್ನ ಎಂಗೇಜ್ಮೆಂಟ್ ಇತ್ತಂತೆ. ಅವೇ ಹಾಲ್ ಈ ಮೇತ ನೆಟ್ ಬೊಕ್ಕೊಂಜಿ ನೆಟ್ ಬಯಕೆ ಇತ್ತೀನಿ. ಅಂಚ ಬಯಕೆಗ್ಲ ಪೋದಿತ್ತ. ಬಯಕೆದೆಲ್ಲ ವೀಡಿಯೋ ಜಾಸ್ತಿ ಮಲ್ದಿಜಿ ಅಂತೆ, ಒಂತೊಂತೆ ಮಾತ್ರ ಮೇನ್ ಮೇನ್ ದೈದಿನತ್ತಿ. ತೇರು ಪೂರ ಬೈದಿರಂದು ಮಸ್ತ್ ಜನ ಬೈದೇರು. ಅಂಡ ಅಕಲ್ನ ಪೂರ ಪೂರೇರ್ನಲ್ಲ ದೇಪರಂತೆ ಪೆರಾಯಿಜಿ ಅಂದೇಜಿ ಒಂತೆ ಪಾತೆರಂದೆ ಬಾಕಿ ಆಯ್ನ್ ಪೊಕ್ಕಡೆ. ಅವು ಬೊಕ ಎಂತು ವೀಡಿಯೋ ಪೂರ ಉಪ್ಪುಂಡತ್ತೆ ಮಲ್ಪುವೆರ್. ಅಂಚ ಎಂಕುಲು ಒಟ್ಟಿಗೆ ಉಂತೊಂದು ಫೋಟೋ ದಿತ್ತೀನಿ. ಮೂಲ ಅಕ್ಕ ಬೊಕ ಸೌಮ್ಯ ತೇಜ್ ಪೂರ ಉಲ್ಲೆ. ಬೊಕ ಪೂರ್ಣ ಅಲ್ಲ, ಪೂರ್ಣನ ಗುರ್ತು ಪೋ ಬಯಕೆದ ಪೂರಿನ ಅಕ್ಕ, ಅಕ್ಕಲ ಬಾವೆಲ ಅಕುಲು. ಬೊಕ ಎನ್ನ ಚಿಕ್ಕಮ್ಮನ ಮಗಲ್ ಚಿಕ್ತಿತ್ತಿನ. ಇಂಚ ಪೂರ ಫ್ಯಾಮಿಲಿದ ಒಟ್ಟು ಒಂಜಿ ಒಂಜಿ ಪ್ರೋಗ್ರಾಮ್ ಆಂಡ ಮಾತೆರ್ಲ ಒರ ತಿಕ್ಕು ಬೇರೆ ಜಿಂದ ಅಕುಲು ಅಕುಲು ಬಿಸಿ ಲೈಫ್ ಅಕುಲು ಅಕುಲು ಇಪ್ಪುವೆರತ್ತೆ. ಅಂಚ ವರ್ಷಗೊರ ಒರ ಜಾತ್ರೆಡ್ ಪಂಡ ವರ್ಷಗೊರ ಜಾತ್ರೆ ಆ ಟೈಮ್ ಒರ ತಿಕ್ಕುವೆರ್. ಐಡ್ದ್ ಬೊಕ ಇಂಚ ಪ್ರೋಗ್ರಾಮ್ ಮದ್ಮೆ ಬಯಕೆ ಎಂಗೇಜ್ಮೆಂಟ್ ಪೂರ ಇತ್ತಂಡ ಐಟ್ ಪೂರ ಮಾತೆರ್ನಲ ಅಂಚನೆ ಇತ್ತೆ. ಇತ್ತೆ ಪೂರ ಮಾತೆರ್ನಲ ಬಿಸಿ ಶೆಡ್ಯೂಲ್. ಅಂಚ ಮೂಲೆ ಯಾನ್ ಜಾಸ್ತಿ ದೇಯಿಜಿ. ಅಂಚ ಅಕುಲ್ಡ ಪಾತೆರ್ದೆ ಮಲ್ಪುಗ ನಂದು ಮಲ್ತುನು. ಬೊಕ ಪೋನಗಲ ಎಂಕುಲು ಲೇಟ್ ಆತುಂಡು, ಎಂಕುಲು ಕಡಬರ್ದ್ ಪೋಡತ್ತೆ. ಅಂಚ ಬೊಕ ಫಸ್ಟ್ ಇರ್ದೆ ಪೋದು ಪೆರಂದನ್ನೊಂದು ಆಪುಂಡು. ಆಂಡ ಯಾನ್ ಐಕ್ ದುಂಬು ಸರ್ತಿ ಒಂಜಿ ರಡ್ಡ್ ವೀಡಿಯೋನ್ ಪಾಡ್ದಿತ್ತೆ ಅತ್ತ ಬಯಕೆ ಇಂಚ ಮಲ್ಪುನು ಅಂಚ ಅವೆನ್ ಒಂಚೂರು ತೂಲೆ, ಸಪೋರ್ಟ್ ಮಲ್ಪುಲೆ ನಮ್ಮ ಚಾನಲ್. ಬಯಕೆ ಆಯ್ನೆಡ್ದ್ ನಮ್ಮ ಇಲ್ಲ ಕೈತಲ್ ಒಂಜಿ ಇಲ್ಲೊಕ್ಕೆಲ್ ಇತ್ತುಂಡು ಗೌಡ್ರೆನ. ಅಂಚ ಯಾನ್ಲಕ್ಕಲ ಪೋವೊಂದುಲ್ಲ. ಅವಳ ಇಲ್ಲೊಕ್ಕೆಲ್ಲ ಆದ್ ಬೈದಂದೆ ಮೂಲು ಉಲ್ಲೆರ್. ಪುಂಜು ಆರ್ನನೆ ಇಲ್ಲೊಕ್ಕೆಲಲ್ಲಿ ಆರ್ನನೆ. ಬೊಕ ಈ ವೀಡಿಯೋಡ್ ಯಾನ್ ಬಾರಿ ಬೇಜಾರ್ದ ಒಂಜಿ ರಡ್ಡ್ ವಿಷಯ ಪನೊಂದುಲ್ಲೆ. ದಾದ ಪಂಡ ಇತ್ತೆ ಪೂರ ಸೆಲ್ಫಿ ಬೊಕ ರೀಲ್ ಉಂದು ಮಲ್ಪುನನೆ ಒಂಜಿ ಬೇಲೆ ಅತ್ತೆ. ಆ ಜೀವದ ಮಿತ್ತ್ ಆಸೆ ಬುಡ್ದು ಮಲ್ತೊಂದುಲ್ಲೆರ್. ತೂಲೆ ಮೂಲೊಂಜಿ ಪೊಣ್ಣು ಮಗಲ್ ಟ್ರೈನ್ ಬನ್ನಗ ಒಂಜಿ ವೀಡಿಯೋ ಮಲ್ತೊಂದು ವಾಟ್ಸಪ್ ಬೈದೆ ನಾವು. ಓಲುಂದು ಗೊತ್ತಿಜ್ಜಿ ಎಂಕ್. ಅಂಚ ಅಂಚ ಪನ್ಪುನಿ ಯಾನ್, ಜೀವದ ಆಸೆ ಬುಡ್ದು ಇಂಚ ಪೂರ ಮಲ್ಪೆರೆ ಬಲ್ಲಿ ಇಂದು ವಾ ಮರ್ಲುಂದೇ ಗೊತ್ತಾವ. ಇಂದು ಯಾ ಪೊಣ್ಣು ಮಗಲ್ ಕೈತಲ್ ಪೂದ ಟ್ರೈನ್ ಬನ್ನಗ ಆ ಟ್ರೈನ್ ದ ಒಂಜಿ ಇಂದು ಸೈಡ್ ತಾಗದ್ ಪೊಣ್ಣು ತೀರ್ದೆ ಪೋತಲ್ ತೋಜಿಂಡು ಬಹುಶಃ. ಅವೆನ್ ತೂನಗ ಬಾರಿ ಬೇಜಾರುಂಡು. ಈತ್ ನಮ್ಮ ತೆರಿದಲ ಒಂಜಿ ಜೀವನ ಹಾಳು ಮಲ್ತೊಂದು. ಬೊಕ್ಕೊಂಜಿ ಈ ಒಂದು ಜೀವಲು ಪೂರ ಅಪಾಯಡ್ ಇತ್ತನ ವೀಡಿಯೋ ಮಲ್ತೊಂದು ದಯ ಮಲ್ತುದು ಕುಲ್ಲೊಡ್ಚಿ. ಆ ಜೀವ ಜೀವಲು ಒಂಜಿ ಅಪಾಯಡ್ದ್ ಪಾರ ಮಲ್ಪೆರೆ ಆಪುನ ಇಂಚ ತೂವೊಡು. ಲೋನಾವಾಲ ವಾಟರ್ ಫಾಲ್ ದ ಎಂಕ್ ಬಾರಿ ಆಶ್ಚರ್ಯ ಆಪುನ ಈ ಟ್ರಾಜೆಡಿ ದಾದ ಪಂಡ ಆಜರ ನಿಮಿಷ ಫ್ಯಾಮಿಲಿ ಆ ನೀರ್ದ ನಡುಟು ಇತ್ತುಂಡು. ಆಂಡಲ ಒಂಜಿ ರಕ್ಷಣೆ ಮಲ್ತುದು ದಾಯೆ ಪಂಡ ಸೂಪರ್ ಮಿನಿಟ್ ಒಂಜಿ ಮಿನಿಟ್ಲ ಒಂಜಿ ಸೂಪರ್ ಮಿನಿಟ್ ಇಂದೇ ಪನೊಲಿ ನಮ. ಅವಿಟ್ ಇತ್ತಂತೂ ಟೆಕ್ನಾಲಜಿ ಬಾರಿ ಉಂದು ಆದಿತ್ತುಂಡು. ಮೊಕುಲು ಖಾಲಿ ತೂಲೆ ಅವೆನ್ ತೂವನಗ ಮರತ್ತ ಗೆಲ್ಲುನು ಮಲ್ತೊಂದು ಉಂತುಲೆ ಉಂತುಲೆ ಪನೊಂದು ಅವ್ಲು ಉಲ್ಲೈನ್ ಜೋಕುಲು ರಡ್ಡ್ ಮೂಜಿ ಅಂಜನಕ್ಲು ಉಲ್ಲೆರ್ ಬೊಕ ಪೊಂಜನಕ್ಲು ಉಲ್ಲೈನ್. ಎಂಕ್ ಬೊಕ್ಕಲ ಒಂಜಿ ಆಶ್ಚರ್ಯ ದಾದ ಪಂಡ ಅಕುಲು ಆ ನಡುಟು ಪೋದು ಆತ್ ನೀರು ಉಪ್ಪುನ ಇಂಚ ಉಂತೇರು. ಬಹುಶಃ ಅಕುಲು ಪೋದು ಪೋನಗ ಅವ್ಲು ನೀರು ಬಹುಶಃ ಇತ್ತಿಜಿ. ಬರ್ಸಲ ದಾಲ ಮಲ್ಲ ಬರೊಂದಿತ್ತಿಜಿ. ಒಂಜಿ ಬರ್ಸ ಬತ್ತುಂಡ ಅಕುಲು ಪನೊಂದುಲ್ಲೆರ್ ಅಂಚಿದ ಕಡೆಡ್ದ್ ಬರ್ಸ ಬೈದುಂಡು, ಅಂಚ ನೀರು ಬೈದುಂಡು. ಆ ಬನ್ನಗಲ ಗೊತ್ತಾಪುಂಡು ನಂಕೊಂಜಿ ಕೆನ್ನೀರು ಬನ್ನಗ ಗೊತ್ತಾಪುಜ ಅಕುಲು ಅಲ್ತುಡ್ದು ಪಾರಾಪುಜೆರ್. ಎಂಕ್ ಆಪುಂಡು ಅವು ಭೂಷಿ ಅಣೆಕಟ್ಟು ಅವ್ಲು ಮಿತ್ತುಂಡಿಗೆ ಬಹುಶಃ ಅಣೆಕಟ್ಟುದ ನೀರ್ನ್ ಒರನೆ ಬುಡಿಯೆರ ದಾದನ. ಅವ್ವೆ ಮೋಸ್ಟ್ಲಿ ಅಂಚನೆ. ದಾಯೆ ಪಂಡ ಇಜ್ಜಿಂಡ ಈ ನಮೂನೆದ ನೀರು ಬನ್ನಗ ಅಕುಲು ಮಿಡ್ಲ್ಡ್ ಪೋದು ಉಂತ್ಯೆರ ಚಾನ್ಸೇ ಇಜ್ಜಿ. ದಾಯೆ ಆತ್ ಎಲ್ಯ ಜೋಕುಲೆನ್ ಪೂರ ಪತೊಂದು ಉಂತುವೆರ್? ಐತ ಐತ ಬಗ್ಗೆ ಏರ್ಲ ದಾಲ ಪನೊಂದಿಜ್ಜೆರ್. ಇಂದು ಎನ್ನ ಡೌಟ್ ಆತೆ. ತೂಲೆ ಅವ್ಲು ತೂಲೆ ಅಂದು ವಾಟರ್ ಫಾಲ್ ದ ಮಿತ್ತ್ ನೀರ್ ಬರ್ಪುನ ತೋಜುಂಡತೆ. ಆಂಡ ಒವ್ವೆ ಆವಡ್ ಇಂಚಿನನೆ ಆವಡ್ ಅಕಲ್ನ ಮಾತ್ರ ಒಂಜಿ ಜೀವ ಪೋಂಡತೆ ಆತ್ ಜನ ಇತ್ತುದಲ ಅಕ್ಲೆನ್ ರಕ್ಷಣೆ ಮಲ್ಪೆರೆ ಆತಿಜಿ ಏರೊಂಜಿ ವೀಡಿಯೋ ಮಲ್ತೊಂದೆ ಕುಲ್ಲುದೆರ್ ತೂಲೆ ಆ ಟೈಮ್ ಡ್ ಅರೆಗ್ ಅಕ್ಲೆಗ್ ಒಂಜಿ ಪೋದು ಎಂಚಿನ ಒಂಜಿ ಫೈರ್ ಇಂಜಿನ್ ಗ ಬೇತೆ ಏರೆಗ್ಲ ಪಂಡುದು ನೀಂದುನಕ್ಲೆನ್ ಅಂಚಲ ಮಲ್ತುದು ಐನ್ ರಕ್ಷಣೆ ಮಲ್ತುದೊಲಿ ದಾಯೆ ಪಂಡ ಆಜರೆ ಮಿನಿಟ್ ಅವ್ಲು ಉಪ್ಪುನಗ ಆಜರೆ ನಿಮಿಷಡ್ ಎಂಚಿನಲ ಮಲ್ತುದೊಲಿ ಉಂದು ದಾಲ ಆಯಿಜಿ ಪಂಡ ಜನೊಕ್ಲೆಗ್ ದಾದ ಪಂಡ ಇತ್ತೆ ಖಾಲಿ ವೀಡಿಯೋ ಮಲ್ಪುನ ಒಂಜಿ ಮಾತ್ರ ಐಟ್ ತೂಲೆ ಪಾಪ ಐನ್ ತೂವನಗ ಬೇಜಾರ್ ಆಪುಂಡು. ಎಂಚಿನ ಆತ ಐಟ್ ಉಲ್ಲಾಯಿನ ಆ ಎಲ್ಯ ಜೋಕುಲು ಆತ್ ಪೂರ ಆ ಮಿಡ್ಡ್‌ಡ್ ಪೋದು ಉಂತ್ಯೆರೆ ಸಾಧ್ಯ ಉಂಡು ಅವೆನ್ ದಾಯೆ ಏರ್ಲ ಒಂಜಿ ಉಂದು ಮಲ್ಪುಜೆರ್ ಎಂಕ್ ಅವ್ವೆ ಆಶ್ಚರ್ಯ ಆಪುಂಡು ನಿಗುಲೆಗ್ ಎಂಚಿನ ತೋಜುಂಡು ಉಂದು ಪನ್ಲೆ ದಾಯೆ ಮಲ್ತ ದಾಯೆ ಪಂಡ ಎಂಕ್ ಅಣೆಕಟ್ಟುದ ನೀರ್ ಉಂದೇ ಆಪುಂಡು ಮಿತ್ತುರ್ದು ಒರನೆ ಬುಡ್ಪೆರ್ ದಾಯೆ ಪಂಡ ಜಾಸ್ತಿ ನೀರಾಂಡ ಗೇಟ್ ಲೆನ್ ಕೆಲವು ಪೂರ ಓಪನ್ ಮಲ್ತ್ ಬುಡ್ಪೆರ್ ಅಂಚ ಸಡನ್ ಬನ್ನಗ ಅಕ್ಲೆಗ್ ಬಹುಶ ಗೊತ್ತಾಯಿಜಿ ಇಂಚಿ ಬರ್ರೆ ಅಂದ್ ತೋಜುಂಡು. ನಮ್ಮ ಊಹಾಪೋಹನ್ ಪತೊಂದು ನನ ದಾಲ ಮಲ್ಪೆರೆ ಆಪುಜಿ ಎಂತು ಜೀವೊಲು ಪೋದಾತುಂಡು ಅಂಚ ಎನ್ನೊಂಜಿ ವಿನಮ್ರ ಉಂದು ಪನ್ಪುನು ದಾದ ಪಂಡ ದಯಮಲ್ತ್ ಸ ಈ ಬರ್ಸ ಬನ್ನಗ ಈ ಜೋರು ಗಾಳಿ ಬನ್ನಗ ಪೂರ ಪಿದಯಿ ಪೋದು ಈ ರೀಲ್ಸ್ ಮಲ್ಪುನೆನ್ ಪೂರ ದಯಮಲ್ತ್ ಉಂತಲೆ ಅಂಚನೆ ಏರಾಂಡಲ ಒಂಜಿ ಅಪಾಯಡ್ ಇತ್ತೆರ್ಂಡ ಐನೊಂಜಿ ಆಯಿನಾತ್ ನಮಡ್ದ್ ಕೈಟ್ ಆಯಿನ ಒಂಜಿ ಉಪಕಾರ ಮಲ್ಪುನೆನ್ ಒಂಜಿ ನಮ ಕಲ್ತೊನೊಡು ದಾಯೆ ಪಂಡ ವೀಡಿಯೋ ಮಲ್ತೊಂದೆ ಕುಲ್ಲೊಡ್ಚಿ ಅವು ಅವೊಂಜಿ ಭಯಂಕರ ವಿಕೃತ ಒಂಜಿ ಇಂದೆನ್ ತೂಯಿಲೆಕ ಆಪುಂಡು ಐಕ್ ಬೋಡಾದ್ ಪನ್ಪುನಿ ಜನ ನಮ್ಮ ಜೋಕ್ಲೆಗ್ಲ ಕಲ್ಪವೊಡು ನಮ ಒಂಜಿ ಬೊಕ್ಕೊರಿಯಗ್ ಹೆಲ್ಪ್ ಮಲ್ಪುನಿ ಎಂಚ ಅಂದ್ ಪನ್ಪುನೆನ್. ಬೊಕೊಂಜಿ ದಾದ ಗೊತ್ತುನಿ ನಮ ಮಾತೆರ್ಲ ನಮ್ಮೊಂಜಿ ಫೋನ್ ಗ್ ಲಾಕ್ ಮನ್ಪುವ ಐಕ್ ನಂಬರ್ ಪಾಡುವ ಇಜ್ಜಿಂಡ ದಾದನ ಒಂಜಿ ಪಿನ್ ಕೋಡ್ ಉಪ್ಪುಂಡು ಅವು ಪಾಸ್ವರ್ಡ್ ಉಪ್ಪುಂಡು ಅವು ಏರೆಗ್ಲ ಗೊತ್ತುಪ್ಪುಜಿ ನಮ್ಮ ನಮ್ಮ ನಮ್ಮನೆ. ಆಂಡ ಅವು ಏತ್ ಡೇಂಜರ್ ಕೆಲವೊಂಜಿ ಸರ್ತಿ ನಮ ಒವ್ವಾಂಡ ಒಂಜಿ ಡೇಂಜರ್ ನೆಟ್ಟ್ ಬೂರ್ದಿಯಂಡ ದಾದ ಪಂಡ ಒಂಜಿ ಆಕ್ಸಿಡೆಂಟ್ ಆಂಡ ದಾದ ಆಯೆರೆ ಬಲ್ಲಿ ಒಂಜಿ ನಂಕ್ ದಾದನ ಒಂಜಿ ಅಪಾಯ ಆಂಡ ಐನ್ ಅಲ್ಪ ಇತ್ತಿನಕ್ಲೆಗ್ ನಮ್ಮ ನೆನ್ ಓಪನ್ ಮಲ್ಪೆರೆ ಆಪುಜಿ. ಅಪ ನಮ ದಾದ ಮಲ್ಪೊಡು ಪಂಡ ಐಟ್ ಒಂಜಿ ಎಮರ್ಜೆನ್ಸಿ ಪನ್ಪುನ ಒಂಜಿ ಉಂದು ಉಂಡು ಯಾನ್ ಇನಿ ಬೇತೆ ಮೊಬೈಲ್ ಪತ್ತಾಯಿಜಿ ಅಂಚ ಐನ್ ತೋಜಾರೆ ಆಪುಜಿ ಪನ್ನಗ ಗೊತ್ತಾಪುಂಡು ಎನ್ನುವೆ ಯಾನ್. ಎಮರ್ಜೆನ್ಸಿ ಪನ್ಪುನ ಒಂಜಿ ನೆನ್ ಒತ್ತುದು ಐಟ್ ನಂಬರ್ ಬೋಡು ನಮ್ಮ ಏರ್ನ ಇಲ್ಲದಕಲ್ನ ನಂಬರ್ ಆವಡ್ ಏರ್ನ ನಮ್ಮ ಕೈತಲ್ದಕಲ್ನ ಏರ್ನ ನಾಲೈನ್ ನಂಬರ್ ಪಾಡ್ದ್ ಬುಡೊಡು ದಾಯೆ ಪಂಡ ಬತ್ತಿನ ಈ ನಂಕ್ ದಾದಾಂಡಲ ಅಪಾಯ ಆಂಡ ಏರಾಂಡಲ ತೂಯೆರ್ಡ ನಮ್ಮ ಫೋನ್ ತೂಯೆರ್ಡ ಆ ಫೋನ್ ಡ್ ಅಕ್ಲ್ ದಾಲ ಓಪನ್ ಮಲ್ಪೊಡುಂದು ಇಜ್ಜಿ ಜಸ್ಟ್ ಎಮರ್ಜೆನ್ಸಿ ಪಂತ್ ದೆತ್ತ್ ಮಲ್ತ್ಂಡ ಆಪುಂಡು. ಅಂಚ ಮಾತೆರ್ಲ ಅವೆನ್ ಒಂಜಿ ಆ ಸೆಟ್ಟಿಂಗ್ ಒಂಜಿ ದಯ ಮಲ್ತ್ ತೂದು ನಿಕುಲು ನಂಬರ್ ಸೇವ್ ಮಲ್ತೊನ್ಲೆ ನಿಕಲ್ನ ನಿಕಲ್ನ ಇಲ್ಲದ ಇನ್ನ ಬೇತೆ ಏರ್ನಲ ದಾಯೆ ಪಂಡ ಅವು ಮಸ್ತ್ ಉಪಕಾರ ಆಪುಂಡು. ನಮ ಎನ್ನುನು ನಮ್ಮ ಲಾಕ್ ನಮ್ಮ ಫೋನ್ ಲಾಕ್ ಪಾಡ್ದ ದಾಲ ತೊಂದರೆ ಇಜ್ಜಿ ಅಂಚ ಇಂಚ ಅಂದ್. ನಮ್ಮ ಫೋನ್ ಸೇಫ್ ಆದುಪ್ಪುನ ನಮ ಸೇಫ್ ಆದುಪ್ಪುನ ನಮ ಸೇಫ್ ಆವಂದಿನ ಟೈಮ್ ಡ್ ಪಂಡ ನಂಕ್ ದಾದಾಂಡಲ ಒಂಜಿ ಡೇಂಜರ್ ಆದಿತ್ತುಂಡ ಆ ಟೈಮ್ ಡ್ ಬೇತೆ ಏರೆಗ್ಲ ಫೋನ್ ಮಲ್ಪೊಡುಂದಂಡ ನಮ್ಮ ಫೋನ್ ಲಾಕ್ ಅಕ್ಲೆ ಅನ್ಲಾಕ್ ಮಲ್ಪೆರೆ ಆಪುಜಿ ಇಂಚ ದೆಪ್ಪೆರೆ ಆಪುಜಿ ನಂಕ್ ಗೋಚರ ಇಪ್ಪುಜಿ ಇಂದ್ ಆಪುಂಡು. ಅಂಚ ಆ ಟೈಮ್ ಡ್ ಅಕ್ಲು ಎಂಚಿನ ಎಮರ್ಜೆನ್ಸಿ ನಂಬರ್ ಇಂಚ ಒತ್ತುದು ಉಂದು ಮಲ್ಪೆರೆ ಆಪುಂಡು. ಅಂಚ ಮಾತೆರೆಗ್ಲ ವಿನಮ್ರ ಮಾಹಿತಿ ಎನ್ನೊಂದು ಒಂಜಿ ಯಾನೊಂಜಿ ಒಯಿಟ ವೀಡಿಯೋ ಡ್ ತೂಯಿನಿ ಅಂಚ ಆಯಿನೆಡ್ದಾರ ಒಂಚೂರು ಪನ್ಕ ಅಂದ್ ಮಾತೆರೆಗ್ಲ ಒಂಜಿ ಪಂಡ ಎಂಕ್ ಗೊತ್ತಿತ್ತಿಜಿ ಯಾನ್ ಎಚ್ಚ ಪನ್ಪುನು ಅಂಚ ಎನ್ನಂಚನೆ ಮಸ್ತ್ ಜನ ಗೊತ್ತು ಪಂದ್ ಎನ್ನಿಯೆ ಮಸ್ತ್ ಅತ್ ಒಂತೆ ಜನಕ್ಲೆಗ್ಲ ಗೊತ್ತಿಜ್ಜಿ ಅಕ್ಲೆಗ್ ಒಂಜಿ ಇನ್ಫಾರ್ಮ್ ಮಲ್ತೊಂದುಲ್ಲೆ ಅಂಚ ನಿಕುಲ್ಲ ಅವೆನ್ ದಯಮಲ್ತ್ ಎಮರ್ಜೆನ್ಸಿ ನಂಬರ್ ಅವು ನಮ್ಮ ನೆಟ್ ತೂನಗನೆ ಗೊತ್ತಾಪುಂಡು ಎಮರ್ಜೆನ್ಸಿ ನಂಬರ್ ಇಂದ್ ಬರ್ಪುಂಡತೆ ಅವೆನ್ ಒತ್ತೊಡು ಐಡ್ ಬೊಕ ಐಟ್ ನಂಬರ್ ಏರ್ನ ಪೂರ ನಮಕ್ ಆಡ್ ಮಲ್ಪೊಡು ಅವೆನ್ ಪೂರ ಆಡ್ ಮಲ್ತ್ ನಾನ್ ಆತೆ. ಇನಿತ ವೀಡಿಯೋ ಯಾನ್ ಇನಿ ಇಡೆ ಎಂಡ್ ಮಲ್ತೊಂದುಲ್ಲೆ ವಂದನೆಲು.